ಹರೇ ಕೃಷ್ಣ. ತುಳುನಾಡದ ಮಾತಾ ಬಂಧುಲೆಗ್ ನಿತ್ಯ ಚೈತನ್ಯ ಯೂಟ್ಯೂಬ್ ಚಾನಲ್ಗೆ ಉಡಲ್ದಿಂಚಿ ಸೊಲ್ಮೆಲು ಇನಿ ನಮ್ಮ ಉತ್ಪನ್ನ ಏಕಾದಶಿದ ಕಥೆನ ತೆರೆಯೋನುಗ. ಭವಿಷ್ಯೋತ್ತ ಪುರಾಣಡ್ ಶ್ರೀಕೃಷ್ಣ ದೇವರ ಉತ್ಪನ್ನ ಏಕಾದಶಿದ ಕಥೆನ ಅರ್ಜುನಗೆ ಪಂತೇರು. ಒಂಜಿ ದಿನ ಸುತ ಗೋಸ್ವಾಮಿಲು ತನ್ನ ನೈಂಶಾರಣ್ಯಡೆ ಏರ್ಪುರ ಋಷಿ ನಕುಲು ಪೂರ ಇತ್ತೇರ ಅಕ್ಲೇಂಪುರ ಲೆಪ್ಪೇರು. ಅಕ್ಲೇಂಪುರ ಲೆತ್ತದು ಸಾಕ್ಷಾತ್ ಭಗವಂತ ಆಯನ ಶ್ರೀಕೃಷ್ಣ ದೇವರು ಅರ್ಜುನಡ ಈ ಪಾತೆರ ಪಂತೇರು. ದಾದ ಪಂಡಂದಾಂಡ ಏರ್ಪುರ ಕ್ರಮಬದ್ಧವಾದ ಏಕಾದಶಿ ವ್ರತನ ಪತ್ವೇರ ಅಕುಲು ಈ ಜನ್ಮಡ್ ಮಸ್ತ್ ಖುಷಿ ಬಕ ಆನಂದಡು ಉಪ್ಪೇರು ಪಂದು ಆರು ಪನ್ಪೇರು. ಬಕ ದುಂಬುದ ಜನ್ಮಗು ಅಕುಲು ಖಂಡಿತವಾದ ವೈಕುಂಠ ಲೋಕಗು ಪೋಪೇರು ಪಂದು ಆರು ಅರ್ಜುನರು ಪನ್ಪೇರು. ಒಂಜಿ ದಿನ ದೇವೇಂದ್ರ ರಾಜ ಇಂದ್ರರು ತನ್ನ ದೇವತೆನಕನೊಟ್ಟಿಗೆ ಸೇರಿದು ಕೃಷ್ಣದೇವರನಲ್ಪ ಬರ್ಪೇರು. ಕೃಷ್ಣದೇವರನಲ್ಪ ಬತ್ತದು ಅರಡ ಪ್ರಾರ್ಥನೆ ಮನ್ಪೇರು. ಈರೇ ಪೂರೇನೆಲ್ಲ ಅಪ್ಪ ಅಮ್ಮ ಅದು ಪೊಡಿ ಈರೆ ಸೃಷ್ಟಿ ಕೆಡ್ತಲೆ ಈರೆ, ಈ ಭೂಲೋಕನ ತೂಪಿನಲ್ಲ ಈರೆ, ರಕ್ಷಣೆ ಮನ್ಪುನಲ್ಲ ಈರೆ, ವಿನಾಶ ಮನ್ಪುನಲ್ಲ ಈರೆ, ಭೂಮಿಲೆ ಈರೆ, ಆಕಾಶ ಈರೆ, ಬಕ್ಕ ಬ್ರಹ್ಮಲೆ ಈರೆ, ವಿಷ್ಣುಲೆ ಈರೆ, ಅಂಚನೆ ಮಹೇಶ್ವರ್ಲೆ ಈರೆ. ಪ್ರತಿಯೊಂಜಿ ಮನ್ಪುನ ಯಜ್ಞ ಆದುಪ್ಪಡು ತಪಸ್ಸಾದುಪ್ಪಡು ಅವು ಪೂರ ಪ್ರತಿಯೊಂಜಿಲಿ ಇರೆಗೆ ಸಮರ್ಪಣೆ ಆಪಿನಿ. ಪ್ರತಿಯೊಂಜಿ ಈ ವಿಶ್ವಡುಪ್ಪುನ ಜಲಾಚರದ ವಸ್ತುದ ಪ್ರತಿಯೊಂಜಿ ಅಧಿಪತಿ ಈರೆ ಆತಾರೆ. ಅಂಚಾದ ಈರೆ ಎಂಕ್ಲೆಗ್ ಇರಡ ಒಂಜಿ ಪ್ರಣಾಮ ಅಂತ ಎಂಕುಲು ಅಡ್ಡ ಬೂಡ್ದು ಇರಡ ಒಂಜಿ ನಟ್ಟೊಂದುಲ್ಲ. ಸ್ವರ್ಗಲೋಕಡಿತ್ತಿನ ಮಾತಾ ದೇವತನಕುಲು ಬಕ ದಾನವೇರು ಪೂರಲ ಆಕದ ಗಿಡತಿದೇರು. ಎಂಕುಲು ಪೂರೆಲ್ಲ ಭೂಲೋಕಗೂ ಬೈದ. ಅಂಚಾದ ಎಂಕ್ಲೆಗ್ ರಕ್ಷಣೆ ಕೊರ್ಲೆ ಪಂದು ಆರು ಕೇನ್ವೇರು. ಇಂದ್ರನ ಪಾತೆರಕೇನ ವಿಷ್ಣುದೇವರು ಕೇನ್ವೇರು ಅಂಚಾಂಡ ಈತ್ ಮಲ್ಲ ದೇವತನಕ್ಲೇನು ಪೂರ ಸೋಪನಂಚೆಂದ ರಾಕ್ಷಸ ಏರು ಆಯನ ಶಕ್ತಿಯಾಗಿ ಒಲ್ಪಡ್ದ ತಿಕ್ಕೊಂದುಂಡು ಈ ದಲ ಪೋಡಿಡೊಂದು ದಲ ಇಜ್ಜಿ ಯಾನನಿಗೆ ರಕ್ಷಣೆ ಕೊರ್ಪೆ ದಾದಾಂಡ್ ಎಂಕೆ ವಿಷಯ ತೆರಿಪಾಲ ಪಂದು ವಿಷ್ಣುದೇವರು ಇಂದ್ರಡ ಕೇನ್ವೇರು. ದೇವರಾಜ ಇಂದ್ರೇರು ವಿಷ್ಣುದೇವಡ ಪನ್ಪೇರು ದೇವತನಕ್ಲೆಗ್ ಪೋಡಿಗೆ ಬಕ ಮಂಡೆ ಬೆಚ್ಚ ಆಯರ ಕಾರಣದಾದ ಪಂಡಂದಾಂಡ ನಂದಿಗಂಟ ಪನ್ಪಿನ ಒಂಜಿ ರಕ್ಕಸೆ ಆಯ ಬ್ರಾಹ್ಮಣ ಕುಲಟು ಪುಟುದೆ. ಆ ಏತ್ ಶಕ್ತಿಶಾಲಿ ಉಲ್ಲೆನ ಅತೇ ಶಕ್ತಿಶಾಲಿ ಬಕ ಕ್ರೂರವಾದ ಆಯನ ಮಗೆಯದುಲ್ಲೆ. ಆಯನ ಮಗನ ಪುದರೆ ಮುರಾ ಪಂದ್ ಆಯೆ ಚಂದ್ರವತಿ ಪನ್ಪಿನ ಒಂಜಿ ಊರುದ ರಾಜಧಾನಿಯಾಗಿ ಉಂಡು. ಈ ಮುರಾ ಪನ್ಪಿನ ರಕ್ಕಸೆನೆ ಅವಲಿತ್ತಿನ ಸ್ವರ್ಗದ ಎತ್ತಿನಕ್ಲೇನು ಪೂರ ಆಕದ ಗಿಡತದು ಅವಲಾಯ್ ಇತ್ತೆ ವಾಸವಾದ ಉಲ್ಲೆ. ಆಯೆ ಇಂದ್ರ, ಅಗ್ನಿ, ವರುಣ, ಯಮ ಬಕ ವಾಯು ಬಕ ಈತ ಮುಖಲ ಪೂರ ಅಧಿಕಾರನ ಆಯೆ ಪಡೆಯೊಂದೆ. ಎಂಕುಲು ಮಾತೆಲ್ಲ ಸೇದು ಯುದ್ಧ ಮಂತ್ರನಲ್ಲ ಆಯನ ಎಂಕ್ಲೆಗ್ ಸೋಪಾಯರಾತಜಿ ಈರು ಆಯನ ಕೆರ್ದು ಎಂಕ್ಲೆಗ್ ರಕ್ಷಣೆ ಕೊರಡು ಪಂದು ದೇವೇಂದ್ರ ಇಂದ್ರೇರು ವಿಷ್ಣುದೇವರ ಕೇನ್ವೇರು. ಇಂದ್ರನ ಪಾತೆರಕೇನ ವಿಷ್ಣುದೇವರಿಗೂ ಕೋಪ ಕೋಪ ಬರ್ತದು ಪನ್ಪೇರು ಅಯ್ಯೇರು ಆಯ್ ರಕ್ಕಸೆ ಆಯ್ನ ಯಾನ ಕೆರ್ಪೆ ಏತೆ ಶಕ್ತಿಶಾಲಿ ಆದಿತ್ತಲ್ಲ ಯಾನ ಆಯ್ನ ಕೆರ್ಪೆ ನಿಕುಲು ಪೂರ ದಾಲ ಪೋಡಿಚಿ ನಿಕುಲು ಚಂದ್ರವತಿ ಪನ್ಪಿನ ಊರುಗೂ ನಿಕುಲು ಪೋಲೆ ಅಡೆ ಪೊನ್ನಾಗ ಯಾನ್ ಅಡೆಗೆ ಬರ್ಪೆ ಅಂತ ಬಂದಾರ ಪನ್ಪೇರು. ಈ ಪೊರ್ತುಗು ಮುರ ಪನ್ಪಿನ ರಕ್ಕಸೆ ದಾದ ಮನ್ಪೆ ಪಂಡಂದಾಂಡ ಆಯ್ ತನ್ನ ಸೈನ್ಯನ ಪೂರ ರೆಡಿ ಮಂತದ್ದು ಆಯ್ ಯುದ್ಧ ಮನ್ಪೇರ ರೆಡಿ ಆದುಪ್ಪೆ. ಅಂಚ ಯುದ್ಧ ಮನ್ಪೆ ರೆಡಿ ಆದುಪ್ಪನಾಗ ಮುಕುಲು ದೇವತೆ ನಕುಲು ಪೋಪೇರು. ದೇವತೆ ನಕುಲು ಪೋನಾಗ ಅಕಲ ರಕ್ಕಸನ ಸೈಡ್ ಇದ್ದಿತ್ತಿನ ಪೂರ ನಕುಲು ಪೂರ ಮುಕ್ಲೆಗ್ ಯುದ್ಧ ಮನ್ಪೇರ ರೆಡಿ ಆಪೇರು. ಅಕ್ಕಲೆಗ್ ಒಂಜಿ ಕಡೆ ಕೋಪ ಬರ್ಪೇರು ನೆಡ್ ದುಂಬ ಮುಕುಲು ಎಂಕ್ಲೇನು ತೂದು ಬಲ್ತಿ ನಕುಲು ಕೂಡ ಎಂಕ್ಲೆಗ್ ಯುದ್ಧ ಮನ್ಪೇರ ಎಂಕನೊಟ್ಟಿಗೆ ಬೈದೇರತ್ತ ಪಂದ್ ಆಂಡ ಅವಳು ಸಾಕ್ಷಾತ್ ಭಗವಂತನೇ ಅಕಲನೊಟ್ಟಿಗೆ ದೇವೇಂದ್ರ ಇಂದ್ರನ ಅಕಲನೊಟ್ಟಿಗೆ ಭಗವಂತ ಎತ್ತಿ ನೀಡಿದೋಸ್ಕರವಾದ ಅಕ್ಲೆಗ್ ದಾಲ ಮನ್ಪೇರ್ಲ ಆಪುಜಿ. ಭಗವಂತ ಏನು ಶ್ರೀ ವಿಷ್ಣುದೇವರು ಮಾತಾ ರಕ್ಕಸನಕ್ಲೇನು ಪೂರ ಕೆರ್ಪೇರು. ಪೂರ ಕೆರ್ದು ಲಾಸ್ಟ್ ಮುರ ಪನ್ಪಿನ ರಕ್ಕಸನ ಕೆರ್ಪುಜೇರು ಆಯನ ಮಾತ್ರ ಒರಿಪವೇರು. ವಿಷ್ಣುದೇವರು ಸಾಧಾರಣ 10,000 ವರ್ಷ ಮುಟ್ಟ ಆಯನೊಟ್ಟಿಗೆ ಯುದ್ಧ ಮನ್ಪೇರಿಗೆ ಯುದ್ಧ ಮಂತದ್ದು ಆರೆಗ್ ಆಯನ ಸೋಪಾಯರ ಆಪುಜಿಗೆ ಒಂದು ಭಗವಂತನ ಲೀಲೆಲು ನಮಗೋಸ್ಕರವಾದ ಒಂದು ವಾತಿನ ಅಂಚ ವಿಷ್ಣುದೇವರು ಮುರಡ ರಾಕ್ಷಸಡ ಯುದ್ಧ ಮಂತದ್ದು ಲಾಸ್ಟ್ ಬಚ್ಚಿಂಡು ವಿಶ್ರಾಂತಿ ದೆತ್ತೊನ್ಗ ಪಂದು ಬದ್ರಿ ಆಶ್ರಮಕ್ಕೆ ಹೋಗ್ಪೇರು. ಬದ್ರಿ ಆಶ್ರಮದಲ್ಪ ಹೇಮಾವತಿ ಪನ್ಪಿನ ಒಂಜಿ ಗುಹೆನ ಪ್ರವೇಶ ಮಂತದ್ದು ಅವಳು ಅಂತ ಯಾರು ವಿಶ್ರಾಂತಿ ಪಡೆವೇರು. ಇಂಚ ವಿಷ್ಣುದೇವರು ಗುಹೆತುಲೆಯ ಪೋಪಿನೇನು ತೂದು ಈ ರಕ್ಕಸೆ ಆ ಗುಹೆತುಲೆಯ ಪೋಪೆ. ಆ ಗುಹೆತುಲೆಯ ಪೋನಾಗ ಅವಳು ವಿಷ್ಣುದೇವರು ಜೆತ್ತಿತ್ತೇರು. ಆ ಜೆಪ್ಪುನೇನು ತೂದು ಅಂದ್ರೆ ಜೈದೇರ ತಂಬೇರೇನು ಕೆರ್ಕ ಪಂದು ಆಯಿ ಕೆರಿಯರೆ ರೆಡಿ ಆಪೆ. ಅಪಗ ವಿಷ್ಣುದೇವರನ ಶರೀರ ಹಿಡ್ದು ಒಂಜಿ ತೇಜಸ್ವಿ ಆಯ್ನ ಒಂಜಿ ಪೊಣ್ಣು ಪಿದೇ ಬರ್ಪಲ್ ಅಲ್ನ ಕೈಟ್ ಮಸ್ತ್ ಶಸ್ತ್ರ ಅಸ್ತ್ರಗಳು ಪೂರ ಇತ್ತನು ಐನ್ ಪೂರ ಆಲು ಪತೊಂದು ಈ ರಕ್ಕಸನೊಟ್ಟಿಗೆ ಯುದ್ಧ ಮನ್ಪಲು ಮಸ್ತ್
ವರ್ಷ ಮಸ್ತ್ ಪೊರ್ತು ಮುಟ್ಟ ಈ ಯುದ್ಧ ಆಪುಂಡು. ಯುದ್ಧ ಆಪಿನ ಹಿಡ್ದು ಆಲು ಆ ರಕ್ಕಸನ ಕೆರ್ಪಲ್, ಮೂರ ಪನ್ಪಿನ ರಕ್ಕಸನ ಕೆರ್ಪಲ್. ಈ ಕೆರ್ಪಿನ ತೂದು ಒರಿದಿನ ದಾನವೇರ್ ನಕ್ಲೆಗ್ ಪೂರ ಪೋಡಿಗೆ ಅದು ಸೀದಾ ಪಾತಾಳ ಲೋಕಕ್ಕೂ ಬಲಿಪೇರು. ಯಾಪ ವಿಷ್ಣು ದೇವರಿಗೆ ಎಚ್ಚರಿಕೆ ಆಪುಂಡ ಅಪ್ಪಗಾನಗ ಮುರ ಪನ್ಪೆನನ್ನು ತೂಪೇರು. ಮುರ ತೂನಾಗ ಅವ್ಳು ಸೈ ತುಪ್ಪೇರು. ಅದನ್ನ ಎದುರುಡು ಇವ ಈ ಪೊಣ್ಣು ಕೈ ಮುಗಿದು ಉಂತು ದುಪ್ಪೇರು. ದೆನ್ ತೂದು ವಿಷ್ಣು ದೇವರಿಗೆ ಆಶ್ಚರ್ಯ ಆಪುಂಡು. ಆಶ್ಚರ್ಯ ಅದಕ್ಕೇನುವೇರು ಈರಿ ಏರು ಪಂದು ವಿಷ್ಣು ದೇವರ ಅಲ್ಡಕ್ಕೇನುವೇರು. ಅಪಗಾನಗ ಆಲು ಪನ್ಪಲ್ ಯಾನ್ ಇರ್ನ ಶರೀರ ಹಿಡ್ದೇ ಪುಟ್ಟಿದಿನಾಲು ಯಾನ್ ಈ ರಕ್ಕಸನಿಕ್ ಇರ್ನಾಲ್ ಈರು ಜತುಪ್ಪುನಾಗ ಈ ಮುರ ರಾಕ್ಷಸ ಇರನಿ ಕೆರಿಯರೆ ಬತ್ತೆ. ಅಪಗಾನಾಗ ಯಾನ್ ಆಯ್ಡು ಯುದ್ಧ ಮಂತದ ಆಯ್ನ ಕೆರಿಯ ಪಂದ್ ಆಲು ಪನ್ಪಲ್. ಈ ಪಾತ್ರಕ್ಕೆ ನಾ ವಿಷ್ಣು ದೇವರಿಗೆ ಭಾರಿ ಖುಷಿ ಆಪುಂಡು. ಭಾರಿ ಖುಷಿ ಅದು ಅಲ್ಲೇನು ದೇವಿ ಪಂದಾರು ಲೆಪ್ಪೇರು ಲೆತ್ತದ ಪನ್ಪೇರು ಈಕ್ ದಾದ ಹೊರ ಬೋಡು ಕೇನ್ಲ ಯಾನಿ ಕೊರಿಯರ ರೆಡಿ ಉಲ್ಲೆ ಪಂದ್. ಅಪದಕ್ಕ ವಿಷ್ಣು ದೇವರು ಪನ್ಪೇರು ಈ ಎನ್ನ ಆಧ್ಯಾತ್ಮಿಕ ಶಕ್ತಿ, ಈ ಆಧ್ಯಾತ್ಮಿಕ ಶಕ್ತಿ ಏನಿಡ್ದೋಸ್ಕರವಾದ ಈ ಏಕಾದಶಿ ದಾನಿ ಈ ಉತ್ಪತ್ತಿ ಆತ ಅಂಚಾದ ನಿಕ್ ಯಾನ್ ಏಕಾದಶಿ ಪುದರ್ ದೀಪೆ ಪಂದು ಆರ್ ಪನ್ಪೇರು. ಅಂಚಾದ ಆರ್ನ ಪುದರ್ ಏಕಾದಶಿ ಪಂದ ಆಪುಂಡು ಪುದರ್. ಏರು ಪೂರ ಈ ಋತದ ಪತ್ವೇರ ಏಕಾದಶಿ ಋತನ ಪತ್ವೇರ ಅಕ್ಕನ ಪೂರ ಸುಕಲ್ ಪೂರ ಅಕ್ಷಯ ಆಪುಂಡು ಪಂದ ಆರು ವರನು ಕೊರ್ಪೇರು. ಅಂಚ ಶ್ರೀಕೃಷ್ಣ ದೇವೇರು ಅರ್ಜುನಡ ಪನ್ಪೇರು ಈ ಏಕಾದಶಿ ಮಸ್ತ್ ಪುಣ್ಯವಾಯಿನ ವೃತ. ಅಂಚದು ಮಾತೆಲ್ಲ ಈ ಏಕಾದಶಿ ವೃತ್ತನ ಪಾಲನೆ ಮನ್ಪೊಡು. ಏರ್ಪುರ ವೃತ್ತದ ಪಾಲನೆ ಮನ್ಪೇರ ಅಕ್ಲೆಗ್ ಉತ್ತಮ ಲೋಕ ತಿಕ್ಕುಂಡು ಪಂದು ಆರು ಪನ್ಪೇರು. ಬಕ ಏಕಾದಶಿ ದಾನಿ ದ್ವಾದಶಿಲ ಒಂಜೇ ದಿನ ಏಕಾದಶಿಲ ದ್ವಾದಶಿಲ ಒಂಜೇ ದಿನ ಬತ್ತನಾಂಡ ಅವು ಮಸ್ತ್ ವಿಶೇಷವಾಯಿನ ಐಟ್ ಮಸ್ತ್ ವಿಶೇಷ ಫಲ ಉಂಡು ಪಂದಾರು ಪನ್ಪೇರು. ಏಕಾದಶಿ ದಾನಿ ಪ್ರತಿಯೊಂದು ವ್ಯಕ್ತಿನ ಕುಲ್ಲ ನುಪ್ಪು ಧಾನ್ಯಲು ಬೊಕ್ಕ ಕೋರಿ ಮೀನ ದುಪ್ಪೊಡ ಇನ್ನು ಪೂರ ದಾಲ ದೆತೊನೆರ ಬಲ್ಲಿ ಪಂದು ಉಂಡು. ಈ ಏಕಾದಶಿದ ಕಥೆನಿ ಏರು ಕೇಂದು ಈ ವೃತ್ತದ ಪಾಲನೆ ಮನ್ಪೇರ ಅಕ್ಲೆಗ್ ಉತ್ತಮ ಫಲ ತಿಕ್ಕುಂಡು ಪಂದು ಆರು ಪನ್ಪೇರು. ಅಂಚ ನಮ್ಮ ಮಾತೆರ್ಲ ಉತ್ಪನ್ನ ಏಕಾದಶಿದ ಋತನ ಪತ್ತಗ ಭಗವಂತನ ಕೃಪೆಗೆ ಪಾತ್ರ ಆಕ. ಹರೇ ಕೃಷ್ಣ.